ಹಲೋ ಎಂಚಲ್ಲರು ಮಾತಾಡಲ್ಲ ಇನಿ ನಾನು ಒಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ನಿಕ್ಲ ಎದುರು ಬತ್ತ ಕುಲ್ದೆ ಆ್ಯಕ್ಚುಲಿ ಒಂಜಿ ಅಕ್ಕ ಹಿಂಗೆ ಕಮೆಂಟ್ ಬಂತಿತ್ತೇರು ಇರ ಡೆಲಿವರಿ ಸ್ಟೋರಿ ಪಲ್ಲೆ ಎಂಕ್ ಹೆಲ್ಪ್ ಆವು ಐಡ್ದು ದಂಡದು ಪಂದಿತ್ತೇರು ಹೈಕ್ ಬಡದು ಎನ್ನ ವೀಡಿಯೋ ಆರು ಒರ್ತಿ ಕಮೆಂಟ್ ಬಂತನೇ ಹಿಡ್ದು ಅದು ಯಾನು ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಾನೆ ಹೆಲ್ಪ್ ಆವು ಒಂದು ಎಂಕ್ ಗೊತ್ತಾಂಡು ಅಂಚನೆ ಕಮೆಂಟ್ ಬಂದು ಪನ್ನಕ್ಲೆ ಬೇತೇರಲ್ಲ ತೂಯಿನಕ್ಲೆಗ್ಲೆ ಹೆಲ್ಪ್ ಆವು ಒಂದು ಎಂಕ್ ಆಂಡು ಐಕ್ ಬೋಡದು ಆರೆಗೆ ಬೋಡದಲ್ಲ ಏರೆಂಕ್ ಕಮೆಂಟ್ ಬಂತಿತ್ತೇರ ಆರೆಗೆ ಬೋಡದಲ್ಲ ಎನ್ನ ವೀಡಿಯೋ ತೂಪನಕ್ಲೆಗೆ ಏರೆಗೆ ಅಂಟಲ್ಲ ಹೆಲ್ಪ್ ಆಪುಣದಿತ್ತನ ಆವಾಡು ಐಕ್ ಬೋಡದು ಯಾನು ಎನ್ನ ಡೆಲಿವರಿ ಸ್ಟೋರಿನ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಬೇಕ ಬಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಸುಮಾರು 10 ಜನ ಏನ ವೀಡಿಯೋ ತೂತು ಸಪೋರ್ಟ್ ಮಾಡ್ತೊಂದುಲ್ಲಾರ ಅಕ್ಲೆ ಮಾತೆರಿಗಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಆತಿ ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಪುಲೆ ಬಾಲೆ ಜೆತ್ತದಲ್ಲ ಅಂಚ ವೀಡಿಯೋ ಮನ್ಪೇರ ಅಂದದು ಕುಲ್ಲದೆ ಗೊತ್ತುಜಿ ಏತು ಕಂಪ್ಲೀಟ್ ಮನ್ಪೇರ ಆಪುಂಡು ಬಂದು ಗೊತ್ತುಜಿ ತೂಕ ಆಯ್ನ ಆತ ಟ್ರೈ ಮನ್ಪೆ ಒಂಜಿ ವೀಡಿಯೋಡ್ ಕಂಟಿನ್ಯೂ ಅದು ಪಾತೆರ ಐಜಿನ ಎಲ್ಲ ಚೂರು ಚೂರು ಬಂತದಲ್ಲ ಕಂಪ್ಲೀಟ್ ಮಾಡ್ತದೆ ವೀಡಿಯೋ ಪಾಡ್ಕಂದುಲ್ಲೆ ಅಂಚ ಪಂಡ ಬಾಲೆ ಚೂರು ಪಗಿಲ್ ಜಿಪ್ನ ಚೂರು ಕಮ್ಮಿ ಅಲ್ಲ ಜೆತ್ತಲ್ಲ ಒಂಜಿ ಕಾಲು ಗಂಟೆ ಲಕ್ವಲ್ ಅಂಚ ಏನಿಟ್ಟು ಅಂಚ ಇತ್ತೆ ಜೆತ್ತದಲ್ಲ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಗೋದಿತ್ತಾನೆ ಅಂಡ ಲೈಕ್ ಮಾಡ್ಪಲೆ ಶೇರ್ ಮಾಡ್ಪಲೆ ಕಮೆಂಟ್ ಮಾಡ್ಪಲೆ ಬೊಕ್ಕ ಎನ್ನ ಚಾನಲ್ಗೆ ನಿಕ್ಲೆ ಹೊಸತ್ತಾದಿತ್ತಾನೆ ಅಂಡ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಸರಿ ಎಂಕ್ ಎನ್ನ ಡೆಲಿವರಿ ಸ್ಟೋರಿ ಯಾಪಂತ ಸ್ಟಾರ್ಟ್ ಆಪಣೆ ಎನ್ನ ಆ್ಯಕ್ಚುಲಿ ನೆಕ್ ತುಂಬ ಯಾನ್ ಎನ್ನ ಡೆಲಿವರಿ ಆತಂಡು ಪನ್ಪಣ ಒಂಜಿ ವೀಡಿಯೋ ಮಂತಿಪ್ಪನಾಗ ವ್ಲಾಗ್ ಮಂತಿಪ್ಪನಾಗ ಏನು ಪಂತೆ ಯಾನು ಎನ್ನ ಯಾಪ ಅಡ್ಮಿಟ್ ಆತನ ಎಂಚಿನ ಪನ್ಪಣ ಅಂಚ ಸಂಗತಿ ಅಲ್ಲ ನನ್ನವರ ಈ ವಿಡಿಯೋಡ್ಲ ಪನ್ಪೆ ಯಾನು ಡಿಸೆಂಬರ್ 25ಗೂ ಎನ್ನ ಚೆಕಪ್ ಇತ್ತಂಡು ಚೆಕಪ್ ಡೇಟ್ ಇತ್ತಂಡು ಅಂಚ ಚೆಕಪ್ಗೆ ಬಂದು ಪೋದಿತ್ತೆ ಆ್ಯಕ್ಚುಲಿ ಎಂಕ್ ಡೆಲಿವರಿ ಡೇಟ್ ಇತ್ತನೆ ಜನವರಿ 3ಗೆ ಕೊಡ್ದಿತ್ತೇನೆ ಎಂಕ್ ಒಂದು ಡೆಲಿವರಿ ಡೇಟ್ ಅಂಚ ಡಿಸೆಂಬರ್ 25ಗೂ ಎಂಕ್ ಟೆಸ್ಟ್ಗೆ ಬಂದು ಪೋದಿತ್ತ ಅಂಚ ಟೆಸ್ಟ್ಗೆ ಪೋದಿಪ್ಪನಾಗ ಎಂಕ್ ಅಲ್ಪ ಒಂಚೂರು ಲೈಟ್ ಆದ ಪೇಯ್ನ್ ಬೇನೆ ಅಂಡದು ಒಂದು ಇತ್ತಂಡು ಅಂಚ ಐದು ಬುಕ್ಕ ಅವು ನಾರ್ಮಲ್ ಅಂಡು ಸರಿ ಅಂಡು ಪಂಡವು ಪನ್ಪೆರತೆ ಫೇಕ್ ಪೇಯ್ನ್ ಬರೋಂದಿಪ್ಪುಂಡು ಅಂಡದು ಅಂಚ ಐದು ಬುಕ್ಕ ಟೆಸ್ಟ್ ಆದು ಪೂರ ಅದು ಬತ್ತದು ಇಲ್ಲಾಡಿ ಬತ್ತು ಪುನಾಗ ಇಂದು ಇಲ್ಲಾಡಿ ಬತ್ತು ತೂನಾಗ ಎಂಕ್ ಚೂರು ಲೈಟ್ ಅದು ಬ್ಲೀಡಿಂಗ್ ಆದಿತ್ತಂಡು ಬ್ಲೀಡಿಂಗ್ ಆದಿಪ್ಪನಾಗ ಐನ ಮಲ್ಲ ಸಂಗತಿಯಿಂದ ದೆತ್ತೊಂಜಿ ಪಂಡ ಲೈಟ್ ಅದು ಚೂರು ಆತನೆ ಆತೆ ಅಂಡದು ಐನ ಅಂಚೆನೆ ಬುಡ್ದಿತ್ತ ಬುಕ್ಕ ನೈಟ್ ಅನ್ನಕ ಇಂಕ್ ಒಂಚೂರು ಜಾಸ್ತಿ ಪೇಯ್ನ್ ಸ್ಟಾರ್ಟ್ ಶುರು ಆಂಡು ಪೇಯ್ನ್ ಸ್ಟಾರ್ಟ್ ಆಂಡು ಒಂಚೂರು ಸೊಂಟದಲ್ಪ ಚೂರು ಬೇನೆ ಸುತ್ತ ಅದು ಫುಲ್ ಬೇನೆ ಸ್ಟಾರ್ಟ್ ಆಂಡು ಅಂಚ ರಿಟರ್ನ್ ವಾಪಸ್ ಎಂಕ್ಲೆ ಹಾಸ್ಪಿಟಲ್ಗೆ ಬಿದ್ದಾಡಿ ನೈಟ್ ಅದು ಡಿಸೆಂಬರ್ 25 ದಾನಿ ನೈಟ್ ಪೆರ್ಪ ಎಂಗ್ಲು ಹಾಸ್ಪಿಟಲ್ಗೆ ಹೋದಾನಾಗ ಏನನ್ನು ಚೆಕ್ ಅಂತದ್ದು ಒಂಚೂರು ಗರ್ಭಕೋಶ ಓಪನ್ ಆತನ ಆತೆ ಅಂದು ಪಂಡೇರು ಅಂಚ ಅಡ್ಮಿಟ್ ಮನ್ಪಂಡದು ಆನಿ ಅಡ್ಮಿಟ್ ಮಂತದು ನೈಟ್ ಅವೇ ಸೆಕೆಂಡ್ ಫ್ಲೋರ್ಡು ಡೆಲಿವರಿ ರೂಮ್ ಇಪ್ಪುಂಡತೆ ಅಲ್ಪ ಏನಲ್ಲೇ ತಪ್ಪೋದು ಚೂರು ಪೋತು ಅವೇ ತೂಪೇರತೆ ಪಂಡಂಕ್ ಒಂಚೂರು ಓಪನ್ ಆತನೆ ಆತೆ ಚೂರು ಪೈನ್ ಬರೋಂದಿತ್ತಂಡ ಆತೆ ಅಂಚ ಏನಿಟ್ಟು ಚೂರು ಅಬ್ಸರ್ವೇಷನ್ ಇತ್ತೆ ಅಲ್ಪ ತೂಂದಿತ್ತೆ ರೆಂಚಿನ ಅಂದಂಡದು ಅಂಚ ಐದು ಬುಕ್ಕ ಟೆಸ್ಟ್ ಪೂರ ಮಂತನ ಹಿಡ್ದು ಬುಕ್ಕ ಪೇಯ್ನ್ ದಲ್ಲ ದಿಂಜ ಬರೋಂದಿಜಿ ಬುಕ್ಕ ದಲ್ಲ ದಿಂಜ ಗರ್ಭಕೋಶ ಓಪನ್ ಆತಜೆ ಹಿಡ್ದು ಬುಕ್ಕ ಆತೇಟೆ ಇತ್ತಂಡಿಗೆ ಐಕ್ ಒಡದು ತೂಕ ಅಂದಂಡದು ನಾನು ವಾರ್ಡ್ ಶಿಫ್ಟ್ ಮಂತೀರು ಅವೇ ಫ್ಲೋರ್ಡು ಸೆಕೆಂಡ್ ಫ್ಲೋರ್ಡೆ ವಾರ್ಡ್ ಶಿಫ್ಟ್ ಅಂತೀರು ವಾರ್ಡ್ ಶಿಫ್ಟ್ ಮಂತದ್ದು ಅವೇ ಆನಿ ನೈಟ್ ಫುಲ್ ಎಂಕ್ ಬೇನೆನೇ ಇತ್ತಂಡು ಬೇನೆಡ್ ಎಂಕ್ ಜೆಪ್ಪೆರ್ಲ ಒಂದಿಜ್ಜಂಡು ಕುಲ್ಲಿಯರ್ಲ ಒಂದಿಜ್ಜಂಡು ಅಂಚ ಇತ್ತಂಡು ಟ್ರಾಸಿ ಅಂಚ ಬುಕ್ಕ ಎಂಕ್ಲೆ ನೈಟೇ ಪೋತಾನೆ ಅಪ್ಪ ಪೋತಾನೆ ಅವಳು ಎಂಚ ತಾನೇ ರೈತ ಎಂಚಿನಲ್ಲ ಗೊತ್ತಿಜ್ಜಿ ಅಂಚ ಅಮ್ಮಲ ಎಲ್ಲ ಅಲ್ಪ ಎಂಕ್ಲೆಗೆ ಬೆಡ್ ಪಣ್ಣೆರ್ಲ ಅವಳು ಇಜ್ಜಂಡು ದಾಯ್ ಪಂಡ ಸುಮಾರು ನೈಟ್ ಆದಿತ್ತಂಡು ಒಂಜಿ 10 ಗಂಟೆ ಪೂರ ಕಾದಿದಿತ್ತ ನಾನು ಆತಮ್ಮ ಅವು ಹೆಂಗೆ ನಾನು ಪರ ವಾರ್ಡ್ಗೆ ನಿಕ್ಲೆ ಅಲ್ಪ ಗೊಜ್ಜೆಪ್ಪಲೆ ಅಂತ ಪನ್ನ ಆ ಟೈಮ್ ಪೂರ ಆನಾಗ ಕತ್ತಲೆ ಒಂಜಿ 12 ಗಂಟೆ 1 ಗಂಟೆ ಇರಲಿ ಆತನ ತೋಜೋಡು
ಅಂಚ ಇಂಕ್ಲೆಗ್ ನಿಕ್ಲಿಗೆ ದುವೆ ಬೆಡ್ ಅಂಡದ ಏನು ಸೆಟ್ ಅಂತ ಕೊರಿ ಎಲ್ಲ ಅವಳು ಏರ್ಲ ಇಜ್ಜಾಂಡ ಅಂಚ ಇತ್ತನ ಒಂಜಿ ಬೆಡ್ ಇಡ್ಬೋದು ಜೆತ್ತ ಯಾನ್ ಜೆತ್ತದ ಇಂಕ್ ನೀತರದ ಅಲ್ಲ ಬತ್ತಿಜಿ ಇಂಕ್ ಇಂಚನೆ ಬೇನೆನೆ ಅವು ಒಂದಿತ್ತಂಡು ಬೊಲ್ಪುಗು ಒಂಜಿ ಆಜಿ ಗಂಟ ಆ ಟೈಮಡು ಒಂಚೂರು ನಿದ್ರೆ ಬರ್ತದೆ ಇಂಕ್ ನಿದ್ರೆ ಬತ್ತದ ಲಕ್ಕದಾಯಿನ ಹಿಡ್ದು ಬುಕ್ಕ ಒಂಚೂರು ಪೇಯ್ನಲ ಇಜ್ಜಿ ಬೇನೆಲ ಇಜ್ಜಿ ಇಂಚಿನಲ ಇಜ್ಜಿ ಅಂಚ ಪೆರ್ಪ ಡಾಕ್ಟರ್ ಅಂಕ್ಲು ಬತ್ತದ ಪೂರ ಕೇಂಡೇರು ಬೇನೆ ಉಂಡ ಎಂಚಿನ ನಂಡದು ಪೂರ ಕೇಂಡೇರು ಬೇನೆ ಪೂರ ದಾಲ ಇಜ್ಜಿ ಪಂಡೆ ಪೆರ್ಪ ಟೆಸ್ಟ್ ಮಂತೇರು ಪೂರ ಬೇನೆ ಇಜ್ಜಾಂಡು ಹಿಂಗೆ ಕಂಪ್ಲೀಟ್ ಅದು ಬೇನೆನೇ ಉಂತು ಓದಿತ್ತಂಡು ಬ್ಲೀಡಿಂಗ್ಲ ಇಜ್ಜಾಂಡು ದಾಲ ಇಜ್ಜಾಂಡು ಅಂಚ ಪೆರ್ಪೇನಂದ ಎಂಚಿನ ಮಂತೇರು ಬಂಡ ಚೂರು ಪೊರ್ತನಗೆ ಪೆರ್ಪೇನಂದು ಫಸ್ಟ್ ಫ್ಲೋರ್ಗೆ ಪಾಡೀರು ಫಸ್ಟ್ ಫ್ಲೋರ್ಡು ವಾರ್ಡ್ಗೆ ಪಾಡೀರು ಪಂಡ ಪೇಯ್ನ್ ದಾಲ ಇಜ್ಜಿ ಪೊಕ್ಕಡೆ ಮಿತ್ತ ವಾರ್ಡ್ ಎಂಚಿಗೆ ಇಪ್ಪುಣೆ ಐಕೆ ಫಸ್ಟ್ ಫ್ಲೋರ್ಗೆ ಪಾಡೀರು ಅಂಚ ಅಲ್ಪ ರಡ್ಡು ಮೂಜಿ ದಿನ ಪಂಡ ಶುಕ್ರವಾರ ಪಾಡ್ದೇರು ಸಂಡೆ ಮುಟ್ಟಲ್ಲ ಇಂಕ್ಲು ಅಲ್ಪನೈತೆ ಫಸ್ಟ್ ಫ್ಲೋರ್ಡೆ ಐನೈಟ್ ಬತ್ತದು ಚೆಕಪ್ ಮನ್ಪುನ ಪೂರ ಮನ್ಪುಯಿರತ್ತೆ ಇಂಕ ಆ ಹಾಸ್ಪಿಟಲ್ದ ಒಂಜಿ ಇಂಕ ಭಾರಿ ಖುಷಿ ಆತನೆ ಪಂಡ ಫಸ್ಟ್ ವಾರ್ಡ್ಗೆ ಪಾರ್ದಿಪ್ಪುನಂಚಿನ ಹೆಚ್ಚಿನ ಕೇಸ್ ಪೂರ ಉಳ್ಳ ನಿಂಚನೆ ನಾರ್ಮಲ್ ಪಂಡದಾಲ ಹೆಚ್ಚಿನ ಚೇಂಜಸ್ ಇಜ್ಜಂದಂಚಿನ ನಾರ್ಮಲ್ ಅದಿಂಚಿನ ಒಂದೊಂದು ಇಪ್ಪು ಅಕ್ಲೆ ಉಳ್ಳಾಯ್ನತೆ ಅಕ್ಲೆ ಅಲ್ಪ ಬತ್ತದ ಅಕ್ಲೆ ಪೂರ ಏರ್ಲ ಕ್ಯಾರೆ ಮನ್ಪುಜೇರದ ಅಂಚ ಪೂರ ನೆಂತಿತ್ತೆ ಯಾನು ಅಂಚತ್ತು ಪ್ರತಿ ಸರ್ದಿಲ್ಲ ಬತ್ತದು ಎಂಚೊಲ್ಲರು ದಾನೆ ಪುಡ್ಡು ಎಂಚಿನ ಸಂಗತಿ ಅಂಡದು ಪೂರ ಬತ್ತ ಪಪ್ಪಕ್ಕೇನೊಂದು ಬತ್ತೊಂದು ಪೋಂದಿತ್ತೀರು ಚೆಕ್ ಮನ್ಪುಂಡು ನಾವು BP ಚೆಕ್ ಎಂಚಿನ ಹೆಲ್ತ್ ಚೆಕಪ್ ಎಂಚಿನ ಮನ್ಪುಡ್ತಾರೆ ಐನ್ ಪೂರ ಮನ್ತೊಂದಿತ್ತೀರು ಪೂರ ಹಿಂಗೆ ಭಾರಿ ಖುಷಿ ಆತನೆ ಎಡ್ಡೆ ಹಾಸ್ಪಿಟಲ್ ಗೌರ್ಮೆಂಟ್ ಹಾಸ್ಪಿಟಲ್ ಅಂಡಲ್ಲ ಎಡ್ಡೆ ಹಾಸ್ಪಿಟಲ್ ಆ ಒಂಜಿ ವಿಷಯಡ್ ಟೆಸ್ಟ್ಗೆ ಪೋಯಿನಪ್ಪಗೆ ಇಂಕ ಸುಮಾರು ಇತ್ತು ನೆಗೆಟಿವ್ ಆ ಹಾಸ್ಪಿಟಲ್ದ ಬಗ್ಗೆ ಪಂಡ ಪಂದಿತ್ತೆ ಇದಕ್ಕೆ ತುಂಬದ ವೀಡಿಯೋಡು ನಿಕ್ಲಿ ತೂದಿಪ್ಪಾರ ನೆನಪೆ ಪೆರ್ಪ ಈ ವೀಡಿಯೋಡ ಏನು ರಿಪೀಟ್ ಮನ್ಪುಜಿಯಾನು ಅಂಚ ಐನೇಟ ಐಟೊಂದು ಇಂಕೊಂಚೂರು ನೆಗೆಟಿವ್ ಇತ್ತಂಡು ಅಂಡ ಯಾಪ ಡೆಲಿವರಿಗೊಂದು ಪೋಯೆ ಆ ಹಾಸ್ಪಿಟಲ್ಗೆ ಇಂಕ ಅಲ್ಪದ ಹಾಸ್ಪಿಟಲ್ದ ಒಪಿನಿಯನ್ ಚೇಂಜ್ ಅಂಡು ತೊಂದರೆ ಎಡ್ಡೆ ಉಂಡು ಅಂಚ ಸರಿ ಅಂಚ ಫಸ್ಟ್ ಫ್ಲೋರ್ಗೆ ಪಾರ್ದಿತ್ತು ಅಯ್ಯೋ ಪೊಕಾಡೆ ಬತ್ತನೇನೆ ದುಂಬೇ ಬತ್ತದು ಮುಳುಕುಳ್ಳುಲೆ ಕಾಂಡೆ ಅಂಡದು ಪೂರ ಆಂಡು ನನ್ನ ಹಸ್ಬೆಂಡ್ ಪಣೊಂದಿತ್ತೇರು ಒಂದು ಈ ಡಾಕ್ಟರ್ಡಕ್ಕೆ ಏನು ನಮ್ಮ ಇಲ್ಲಡೆ ಪೋಯಿ ಏತು ದಿನ ಅಂದು ಮುಳುಕುಳ್ಳುನೆ ಡೆಲಿವರಿಗೆ ಡೇಟ್ಗೆ ನನ್ನ ಟೈಮ್ ಉಂಡತ ಅಂಡದು ಅಂಚೆ ಯಾನು ಪಂಡ ಚೆಕಪ್ ಬರ್ಪೇರತ್ತೆ ಡಾಕ್ಟ್ರ್ ಆಪಗ ಆರಡೆ ಕೇಂಡೆ ಯಾನು ಐಕಾರ್ ಪಂಡೇರು ಇರೆಗೆ ಆಲ್ರೆಡಿ ತೊಂಚೂರು ಪೇಯ್ನ್ ಬತ್ತು ಪೋತನೆ ಅಂಚೈನೇಟ್ ಅವು ನನಗೆ ಯಾಪ ಪೇಯ್ನ್ ಬರುವಂಡದು ಪನ್ನೀರ್ ಆಪುಜಿ ಅಂಚೈನೇಟ್ ಇರೇನು ಬಿಡ್ರೆ ಆಪುಜಿ ಡಿಸ್ಚಾರ್ಜ್ ಮನ್ಪೇರೆ ಆಪುಜಿ ಒಂದು ಈ ಟೆನ್ಷನ್ ಮನ್ಪೊಡ್ಚಿ ಆರಾಮಾದ ಇಪ್ಪುಲೆ ಮುಲು ಅಂಡದು ಬಂಡೇರು ಪಂಡ ಇಂಕ್ಲೆಗೆ ತೂವೊಂದಿಪ್ಪೋಡು ಒಂಜಿ ವೇಳೆ ಇರೆಗಿ ತೀರಿ ಮುಲ್ಪಡ್ದು ಪೋಂಡಾಗನೆ ಇಲ್ಲಾಗ ಪೋದು ಎತ್ತನಾಗೆ ಬೇರೆ ಪೆರ್ಪ ಪೇಯ್ನ್ ಬರ್ತನೆ ಅಂಡ ಪೆರ್ಪ ಬರೋಚ ಅಂಚಿನ ಪೂರ ಆಪಣ ಬೊಡ್ಚಿ ಬುಕ್ ಅವು ರಿಸ್ಕ್ ಇಲ್ಲ ಪಂಡ ಈ ಜರ್ನಿ ನಿಕ್ಲಿ ಸುಮಾರು ಪಾಯರ ಬರಿಯರ ಉಂಡದೆ ಜರ್ನಿ ಉಂಡು ಅಂಚ ಪೂರ ಆನಾಗ ದಾಯ್ತ ಅಲ್ಲ ರಿಸ್ಕ್ ಬರ್ತನೆ ಅಂಡ ಅಂಚ ಪೂರ ಆಪಣ ಬೊಡ್ಚಿ ಇರು ಉಂತುಲೆ ತೊಂದರೆಜ್ಜಿ ದಾಲ ಆಪುಜಿ ಅಂಡದು ಪೂರ ಅಂಡೇರು ಅಂಚ ಆಂಡು ಅವಳು ಉಂತು ನಾವು ಒಂಜಿ ದಿನ ಉಂತು ನಾವು ಒಂಜಿ ತಿಂಗಳು ಉಂತು ಲೆಕ್ಕ ಫೀಲ್ ಅಂತನು ಸತ್ಯ ಹಾಸ್ಪಿಟಲ್ ಟೈಮೇ ಪೋಪುಜಿ ಎನ್ನ ಹಸ್ಬೆಂಡ್ ಟೈಮಿಗೆ ಬತ್ತು ಪೋಪುನೆ ಆತೆ ಆ ಒಂತೆ ಟೈಮ್ ಉಂಡು ಆರೊಟ್ಟಿಗೆ ಇಪ್ಪುಂಡು ಆ ಒಂಚ ಪೋಪುಂಡು ಬಾಕಿದ ಇಡೀ ಟೈಮ್ ಎಂಕ್ಲನೇ ಪೋಡು ಯಾಲ್ಲ ಅಮ್ಮಲ್ಲ ಅವಳು ಒಂಜಿ ಎಂಚಿನ ಮನ್ಪುಂಡು ಅವಳು ಅಂಚಿಂಚಿ ಪಾರ ಬಣ್ಣ ಪ್ರೆಗ್ನೆಂಟ್ ನಕ್ಲೆಗಂತೂ ಮಿತ್ತುದಿರ್ದು ಓಡೆಗ್ಲ ಪೋಪುಲೆಕ ಇಜ್ಜಿ ಪಾರ ಆಪುಜ್ಜಿ ಬೊಕ್ಕ ಎನ್ನಮ್ಮಗ ಅಂಚಿಂಚಿ ಪೋಪುನ ಮತ್ತ ಪತ್ತನವ್ರು ಅವಳು ಅವೊಂದಿಚ್ಚಾಂಡು ಅಂಚಾಯ್ನಿಟ್ಟು ಅವು ಊರ ಅಂಚ ಪೂರ ಆನಾಗ ಅಯ್ಯೋ ಇಂಚೆ ಟೈಮ್ ಪಾಸ್ ಅನ್ಪುಣೆ ಅಂಡದು ಅಂತೂ ಮಣದ ಫುಲ್ ನಾರ್ಮಲ್ ಅದೇ ಇತ್ತೆ ನಾನು ಇಲ್ಲಲ್ಲಿ ಇಂಚೆ ಇತ್ತೇನೆ ಅಂಚನೆ ಇತ್ತೆ ಇಂಕ ಇಂಚಿನಲ್ಲ ಪೇನೆಲ್ಲ ಇಜ್ಜಿ ಎಂಚಿನಲ್ಲ ಇಜ್ಜಾನು ವಾ ಸಿಂಟಮ್ಸ್ ಎಲ್ಲ ಇಜ್ಜಾಂಡು ಇಂಕ ಅಂಚ ಎನ್ನ ಹಸ್ಬೆಂಡ್ಗೆ ಅವಳ ಟೆನ್ಷನ್ ಅಯ್ಯೋ ಇಂಚಿನ ಅನ್ಪಣೆ ಪಂಡ ಆರು ಬೇಲೆ ಬಿಡ್ದು ಪೂರ ಆರು ನನಗೆ ಸಮಯ ಮೂಲೆ ಗುಳ್ಳೋಡಾವಪ್ಪ ಅಂಡದು ಆರೆಗ ಅವಳ ಟೆನ್ಷನ್ ಆರು ಐನೇ ಡೇಟ್ ಎಂಚಿನ ಬಂದಿತ್ತೇರು ಬಂಡ ಅವಳು ಬಾಕಿದ ಡೆಲಿವರಿಗೆ ಬತ್ತನ ಪೊಂಜೋನಕ್ಲ ಹಸ್ಬೆಂಡ್ ನಕ್ಲ ಅಥವಾ ರಿಲೇಷನ್ ನಕ್ಲ ಯಾರು ಪೂರ ಇಪ್ಪು ಇರತ್ತೆ ಅಕ್ಲೇನ ಪೂರ ಫ್ರೆಂಡ್ ಮಂತೊಂದು ಒಂಜಿ ಗ್ರೂಪೇ ಮಂತದ್ದು ಕುಲ್ದಿತ್ತೀರು ಆರ್ನ ಒಂಜಿ ಗ್ರೂಪ್ ಹುಡು ಒಂಜಿ ಏತು ಏಳೆನ್ಮ ಜನ ಪೂರ ಇತ್ತೇರಿಗೆ ಅಂಚ ಇಟ್ಟಲ ಆರ್ನೊಂಜಿ ಕಾಮಿಡಿ ಆರು
ಇಂದು ಎನ್ನೊಟ್ಟಿಗೆ ಇತ್ತನಕ್ಲೇಟ್ ಮಾತೆರ್ನಲ್ಲ ಡೆಲಿವರಿ ಅಂಡು ಈ ಮಾತ್ರ ಬೆದ್ದಿಜ ಈ ಆಪ ಬೆದ್ದುನೆ ಅಂಡದು ಹತ್ತಕ್ಕೆ ಏನೊಂದಿತ್ತೇರು ಈ ಆಪ ಬೆದ್ದುನೆ ಮಾತೆರ್ಲ ಬೆದ್ದಿಯರು ಅಕ್ಲೀನಿ ಪೋಪುನೆ ಎಲ್ಲ ಪೋಪುನೆ ಮನದುಲ್ಲೇರು ಯಾನೋರಿ ಆಪೆ ಬೆರ್ಪಲ್ಲ ಅಂದಿಗೆ ಅಂಚ ಅಂಚ ಬೆರ್ಪ ಅಂಡು ಶುಕ್ರವಾರ ಇಂಚಲ ಪೋಂಡು ಶನಿವಾರ ಬೊಲ್ಪುರ್ದು ಬಯ್ಯ ಮುಟ್ಟಲ್ಲ ದಾಲ ಇಜ್ಜಾಂಡು ಶನಿವಾರ ಬಯ್ಯಗನಗ ಎನ್ನ ಹಸ್ಬೆಂಡ್ ಪಂಡೇರು ಪಂಡ ಎಂಕ್ಲಿ ಆರನ ಫ್ರೆಂಡ್ನ ಕಾರ್ ಪತ್ತೊಂಬತ್ತಿತ್ತೇರತ್ತೆ ಅಕ್ಕಲಿಗೆಲ್ಲ ಅವಶ್ಯಕತೆ ಇಪ್ಪುಂಡು ಪಾಪ ಆರೊಂಜಿ ಎಡ್ಡೆ ಮನಸ್ಸು ಬಂತದ ಎಂಕ್ಲೆಗ್ ಕಾರ್ ಕೊಡ್ತೇರೆ ನಲ್ಲೆ ತೊಂಪಾಯರೆ ಬಂಡದು ಖಾಲಿ ಅಪಗಂದತ್ತು ಐಕ್ ದುಂಬುಲ ತೋಸಲ ನಾನು ಟೆಸ್ಟ್ಗೆ ತಂದ್ಕೊನಾಗ ಆರನ ಕಾರ್ ಕೊಡ್ದಿತ್ತೇರು ಅದು ಮತ್ತೆ ಹೆಲ್ಪ್ ಮಾಡ್ಕೊಳಾಗ ನಮ್ಮ ಉಪಯೋಗ ಗಂಡದು ಕೊರ್ನಾಗ ನಮ್ಮ ಈತು ದಿನ ಕಾರ್ದಿದ್ದು ಕುಲ್ಲುನ ಸರಿ ಆಯ್ತು ಯಾನೋರು ಇಲ್ಲಾಗ್ಬೋದು ಬರ್ಪೆ ಕಾರ್ಲ ಕೊರ್ದು ಬರ್ಪೆ ಅಂದು ಪಂಡೀರ ಹಸ್ಬೆಂಡ್ ಯಾನು ಸಂಡೆ ಪೋಪೆ ನಂಡದು ಶನಿವಾರ ಬೈಯಾಗ ಪಂಡೇರು ಅಂದ ಅವು ಬಂದಿರು ಪೋಪಾರ ಅಂಡದು ಪೋದ್ ಬಲೆಯಪ್ಪ ಗಂಡದು ಪೂರ ಪಂಡೇನು ಅವು ಅಂಡದು ಈ ಬಯ್ಯ ಮುಟ್ಟಲ್ಲ ದಾಲ ಇಜ್ಜಂಡು ಈ ನೈಟ್ ಅನ್ನಗ ಎಂಕ್ ಒಂಚೂರು ಬಂಜಿ ಎಂಚಿನ ಒಂಥರ ಆಯರ ಸ್ಟಾರ್ಟ್ ಆಂಡು ಎಂಚ ಪಂಡ ಇದನ್ನು ನಮ್ಮದಲ್ಲ ಫುಡ್ ತಿಂದ ನನಗೆ ಆವಂದೆ ಬರ್ಪಡದೆ ಬಂಜಿಗೆ ಒಂಥರ ಆಪಡದೆ ವಾಶ್ರೂಮ್ ಪೋಡು ಟಾಯ್ಲೆಟ್ ಪೋಡು ಅಂಡದು ಅಂಚ ಆಪಡದೆ ಆ ಟೈಪು ಉಂತನೆ ಅವಳ ಸ್ಟಾರ್ಟಿಂಗ್ ಇಂಕ್ ವಾಶ್ರೂಮ್ ಪೋಯಾರ ಎಂಚಿನ ಯೂರಿನ್ ಮನ್ಪೋಡು ಕಂಟಿ ಸುಮಾಸಲ ಬಾತ್ರೂಮ್ ಟಾಯ್ಲೆಟ್ ಪೋಪುನೇ ಬರ್ಪುನೆ ಅಂದರೆ ಅಮ್ಮಕೇನೋ ಒಂದಿತ್ತೇರು ಎಂಚಿನ ಆಪಣ ನಿಕ್ಕು ದಾಯ್ತಾಪಣ ಇದಾ ಎಂತಿ ಈ ಸಲ ಪೋಪುನೆ ನಂಡದು ಇಂಕ ಅವು ದಾಯ್ತನೋ ಆವೊಂದುಂಡು ಬಂಜಿ ದಾಯ್ತೋ ಆಪುಂಡು ಯಾನ್ ಎಂಚಿನ ನೆಂತನೆ ಬಂಡ ನಮ್ಮ ಪೂರ ಇಲ್ಲಲ್ದ ಫುಡ್ ತಿನ್ಪುನಾಕ್ಲ ಅಲ್ಪ ಪೋದಾನಾಗ ಹೋಟೆಲ್ದಾನೆ ಮನಸ್ಸು ಪಿತ ಹಿಡ್ದೆ ಕೊಂತು ತಿನ್ಪುನೆ ಬೊಲ್ಪುಗಳ ಬೈಯಡ್ಲ ಮಧ್ಯಾಹ್ನಗಳ ಹೂವೇತ ಅಂಚಾನಾಗ ಬಂಜಿಗೆ ದಾಯ್ತನೋ ಆವಂದೆ ಬತ್ತನ ತೋಜೋಡೆ ಇಂಕ್ ಅಂಚಾದಿಪ್ಪೋಡು ಇಂಕ್ ದಾಯ್ತನೋ ಅಪ್ಪುಂಡು ಬಂಜಿರ್ ದೋಪಲೆಗ ಆಪುಂಡು ಯಾರ ಅಮ್ಮಡ ಪಣ ಒಂದಿತ್ತು ಅಂಚೆನೆ ಇಂದು ಅಂದ ಅವು ಅಂಚೆನೇನೆ ಅಂದತ ಬೇತದಾಲತ್ತ ಇಂದು ನಿಕ್ ಪನೋಡು ದಾಲೆತ್ತನ ಪನೋಡು ಅಂಡದ ಅಮ್ಮ ಪಣ ಒಂದಿತ್ತೇರು ಎಂಕೆ ನಿಜ ಅಂತ ಎಂಕ್ ಫೀಲ್ ಆವಂತನೆ ಆತ ಎಂಕ್ ಬಂಜಿಗೆ ದಾಯ್ತನೋ ಸರಿ ಆತಜಿ ಮನಸ್ಸು ಫುಡ್ ಮಂತನೆ ಎಂಚಿನ ಸರಿ ಆತಜಿ ಅಂಡದು ಅಂಚೆ ಸ್ಟಾರ್ಟಿಂಗ್ ಎಂಚಿನ ಅಂಡೆ ಇಂಕ್ ಯೂರಿನ್ ಮನ್ಪೊಡು ಬಂದೆ ಸುಮಾಸಲ ಪೋದು ಬತ್ತು ಬಂತು ಒಂದಿತ್ತೆ ಪೆರ್ಪೆರ್ಪ ಕತ್ತಲೆ ಅನ್ನಾಗ ಒಂಜಿ 10 ಗಂಟೆ 12 ಗಂಟೆ 10 ಗಂಟೆ ಆಬೋಡ್ತುಗು ಇದಾಯ್ತು ಅನ್ಪಂಡ ಇಂದು ಅಂಡು ಎಂಚಿನ ಬಂಡ ಇಂಕ ಟಾಯ್ಲೆಟ್ ಪೋಡು ಒಂದು ಅಂಚಾಂಡು ಟಾಯ್ಲೆಟ್ ಪೋಡು ಸುಮಾರು ಸಲ ಪೋಪುನೆ ಏನು ಅಮ್ಮಕ್ಕೆ ಏನೊಂದುಲ್ಲ ಇದಾಯಿ ಈ ಸರ್ತಿ ಇಲ್ಲ ಪೋದು ಬರೋದಿಲ್ಲ ಈ ಸರ್ತಿ ಪೋದು ಬರೋದಿಲ್ಲ ಅಂದು ಇಂಕ ಟಾಯ್ಲೆಟ್ ಪೋಡು ಅಮ್ಮ ಇಂಕ ಒಂದು ಮೋಷನ್ ಬತ್ಲೇಕ ಆವೊಂದುಂಡು ಒಂದು ಅಂಡದು ಪಂಡ ಒಂದುಲ್ಲ ಐಕೆ ಅಮ್ಮಂಡೇರು ನಿಕ್ ದಾಯ್ತು ಪಂಡ ಬಾಸ ಅರ್ಥ ಆಗುದು ನಿಕ್ಕೆ ನಮ್ಮ ಪೋಯಿ ಅಲ್ಪ ಪನ್ಕ ನಿಕ್ಕೆ ಒಂದು ಬರ್ಪಣೆ ಮೋಷನ್ ಬರ್ಪಣೆ ಎತ್ತು ಅವು ಬೇನೆ ಬರ್ಪಣೆ ಪೋಯಿ ನಂಡದು ಅಮ್ಮ ಪಂಡೇರು ಅಂಚ ಬುಕ್ಕ ನೈಟ್ ಅಲ್ಪ 10 ಜನ ಪಂಡ ಸಿಸ್ಟರ್ ನಕ್ಲತ್ತಂಡು ಏರ್ಲ ಪೂಜೆರು ರಿಸೆಪ್ಷನಿಸ್ಟ್ಲ ಅಲ್ಲ ಹೂ ಆತ ರೇಟು ಒಂಜಿ ರೂಮೋಡು ಅಲ್ಲ ಆಯ್ತೇರು ಅಂಡೆ ನಮಗೆ ಪೋದ್ಲೆಪ್ಪೇರು ಆರೆಗೆ ಗೊತ್ತಾಪಂಡು ಅಂಚ ಪಾರೆ ಗೊತ್ತಾಪುಜಿ ಬುಕ್ ಹೆಂಚಿನ ಅಂತೆ ಅಮ್ಮ ನಾನು ಇಂಚ ಪತ್ತೊಂದು ಕೈಟ್ ಪತ್ತೊಂದು ಎಂಚಲ್ಲ ಪೋಯಮ್ಮ ಅಂಡದು ಯಾನೆ ಅಮ್ಮಲ್ಲೇ ತಂದು ಅಂಚಲ್ಲ ಪೋದು ಆರೆಡ ಪಂಡೆ ಒಳ್ಳೊಡ್ತೀನಿ ಅಳಸಿತ್ತೀರು ಆರೆಡ ಪಂಡೆ ಪೋದು ಪಂಡದನಾಗ ಅಂದ ಬಂದು ಈತು ಲೇಟ್ ಬಂತನೆದಾಗಿ ಎಕಡೆ ಪೇಯ್ನ್ ಸ್ಟಾರ್ಟ್ ಆತನ ಬಂಡಿ ಈತ್ ಲೇಟ್ ಬಂತನೆದಾಯಿಗೆ ಎಕಡೆ ಪನೋಡು ಚಾಂಡ ಬಂಡಿರಿ ಆ ಮಂಡಿ ಇಂಕ ಗೊತ್ತೇ ಆತು ಜವು ಪೇಯ್ನ್ ದೆಕ್ಕೆ ಬರೋದಿಲ್ಲ ಏನು ಅನ್ಪಣ ಪೇಯ್ನ್ ಅಂಡದು ಎಂಕ್ ಗೊತ್ತೇ ಆವತ್ತು ಜಿ ಪಂಡೆ ಅಂಚ ಒಂಜಿ ಕತ್ತಲೆ ಒಂಜಿ 12 ಗಂಟೆ ಆ ಟೈಮ್ಡು ಏನನ್ನು ಪೆರ್ಪ ಸೆಕೆಂಡ್ ಫ್ಲೋರ್ಗೆ ಶಿಫ್ಟ್ ಅಂತೀರು ಅಲ್ಪ ಬೋದು ಚೆಕ್ ಅಂತನಾಗ ಪೆರ್ಪಲ್ಲ ಅವೇ ಗರ್ಭಕೋಶ ಓಪನ್ ಆವೊಂದುಂಡು ಪಂಡೇರು ಅಂಚ ಪೆರ್ಪ ಅವಳು ಬಾಲ್ಯದ ಮೂಮೆಂಟ್ ಚೆಕ್ ಅನ್ಪೇರೆ ಅಲ್ಪ ಉಲೈಲೆ ತಪ್ಪೋಯ್ರು ಅಲ್ಪ ಒಂಜಿ ಬೆಲ್ಟ್ ಬಂಜಿಗೆ ಬಾರ್ದು ಜೆಪ್ಪವೇರು ದೇವರೇ ಎಂಕ್ ಐನಾತ್ ಟಾರ್ಚರು ಅವುಲ ಇಜ್ಜನು ಸತ್ಯ ಎಂಕ್ ಅಲ್ಪ ಪೋದು ಜೆಪ್ಪುಣೆಂದು ಪಂಡನಾಗ ಚಲಿಲು ಅಂತ ನಿಕ್ ಎಂಕು ಸತ್ಯ ಗೊತ್ತುಜಿ ಐನ ಸೌಂಡು ಇತ್ತೆಲ್ಲ ಎಂಕೈನು ಅಂಚಿನ ಸೌಂಡ್ ಅವೊಂಜಿ ಟೂ ಒಂದು ಮನೊಂದು ಇಪ್ಪುಣ ಅಲ್ಪ ಒಂಜಿ ಸೌಂಡ್ ಆ ಮಿಷನ್ ಎಂಕಿತ್ತೆಲ್ಲ ಆ ಸೌಂಡ್ ಕೆನ್ನಗೆ ಎಂಕ್ ಇಂಚಿನೂ ಆಪಣೆ ಎಂಕ್ ಬಜ್ಜಿದಲ್ಲ ಹಿಡ್ದಾಯ್ತನೋ ಆಪಣೆ ಅಲ್ಪ ಪೋದು ಉಲೈಬೋದು ಜೆಪ್ಪುನೆ ದಂಡಗೆ ಬಾ ನರಕ್ಕ ಅನ್ಕೊಲೆಕ ಅಂಚ ಪೇರ್ ಅಲ್ಪ ಉಲೈಪೋದೇನ ಪೇರ್ಪಲ್ ಜೆಪ್ಪೇರ ಅವು ಎಂಕ್ ದಾಯ ಅಂಚ ಎಕ್ಸ್ಪೀರಿಯನ್ಸ್ ಪಂಡ್ರೆ ಇಂಕ ಒಂದು ಆಪಣೆ ಅಂಡಜೆ
ಪಂಡ ಫಸ್ಟ್ಗೆ ಹೋದ್ ಫಸ್ಟ್ ಗೊರ ಪೇಯ್ನ್ ಸ್ಟಾರ್ಟ್ ಆದನಾಗೆ ನಾನು ಅಲ್ಪ ಪೋದು ಜಪ್ಪದು ಸುಮಾರು ಪೊರ್ತವ ಅವು ಒಂದು ಮಂತ್ ಒಂದು ಇತ್ತೀರ ಅದೇ ಅವು ಹೆಂಗೆ ಅಲ್ಪನೆ ಜೆತ್ತಿಪ್ಪುಣೆ ಏರೆಡೆಲ್ಲ ಪಾತಿರಿಯರಲ್ಲಿ ಎಂಚಿನಲ್ಲ ಜಪ್ಪದು ಪೋಪೇರು ಬುಕ್ಕ ಪಂಡಾಯ್ಕ ಅರ್ಧ ಗಂಟೆ ಟೈಮ್ ಇಪ್ಪುಂಡು ಗ್ಯಾಪ್ ಇಪ್ಪುಂಡು ಆ ಅರ್ಧ ಗಂಟೆಡು ಬಾಲ್ಯದ ಮೂಮೆಂಟ್ ಎಂಚ ಆತನ ಬಂದಾಕ್ಲು ತೂಯರ ಉಪ್ಪುಣೆವು ಬಾಲ್ಯದ ಹಾರ್ಟ್ ಬೀಟ್ ಎಂಚ ಉಂಡು ಮೂಮೆಂಟ್ ಎಂಚ ಉಂಡು ಅಂದು ತೂಯರ ಉಳ್ಳಾಯಿ ನಾವು ಐಕ ಅರ್ಧ ಗಂಟೆ ಇಪ್ಪುಂಡು ಅರ್ಧ ಗಂಟೆ 3/4 ಗಂಟೆ ಪೂರ ಆಪುಂಡು ಅವರವರ ಅಂಚಾಕ್ಲ ಐನು ದೀರ್ದಾಕ್ಲು ಪೋಪೇರು ನಮ್ಮ ಒಟ್ಟಿ ಅಲ್ಪ ಜೆತೋ ಒಂದು ಮಿತ್ತು ತಿರ್ದು ತೋನ್ ಇಪ್ಕೊಂಡು ಆಪುಂಡು ನಮ್ಮ ಮನೆಯಲ್ಲ ತೂಯರ ಪತ್ತಿರ ಬರ್ಪುಜೀರ ಆತ್ನೇಟಲ್ಲ ಪಂಡಾಕ್ಲೆ ಬೇತೆ ಡ್ಯೂಟಿ ಇಪ್ಪುಂಡು ಅದು ಎಂಚೈನಿಟ್ಟು ಅಂಚ ಎಂಕ ಅವು ಒಂಜಿ ಚೂರು ಅನ್ಕಂಫರ್ಟೇಬಲ್ ಫೀಲ್ ಒಂದಿತ್ತುಂಡಲ್ಪ ಅಂಚ ಅಂಚ ಪೆರ್ಪ ಅವೇ ಈ ಪೇಯ್ನ್ ಬತ್ತಾನಾಗ ಈ ಪೆರ್ಪ ಅಂಚೆನೆ ಎಂಕ ಅವು ಒಂದು ಪರ್ಮಿಷನ್ ಒಂದು ಅಂಥದ್ದು ಪೆರ್ಪ ಜೆಪ್ಪದು ಅಂಚನೆ ಟೆಸ್ಟ್ ಮಂತೊಂದು ಇತ್ತೇರು ಇಂದು ಎಂಚಿನ ಯಾನ್ ಎಂಚಿನ ಮಂತೊಂದು ಇತ್ತಡ್ಡ ಎಂಕ್ ನೀರು ಬೋಡು ಎಂಕ್ ಚಾಪರೋಡು ಎಂಕ್ ಬಡಾಪುಡು ಎಂಕ್ ಮನಸ್ಸು ಬೋಡು ಅಂಡದು ಅಂಚ ಪೂರ ಪಂಡದು ಯಾನ್ ಮೆಲ್ಲ ಲಕ್ಕೋದಲ್ಲಿ ಬಡ್ದು ಬರೋಂದಿತ್ತೆ ಎಂಕ್ ಎಂಚಿನ ಪಂಡ ಈ ಪೇಯ್ನ್ ಸ್ಟಾರ್ಟ್ ಆತಂಡು ಹಿಂಗೆ ಒಂದು ಫುಲ್ ಬೇನೇನೆ ಪಂಡ ಸ್ಟಾರ್ಟಿಂಗ್ ಎಂಚ ಬಂಜಿನ ಒಂಥರ ಆಗೋದಿತ್ತನ ಅವು ಉಲ್ಲ ಬೋದು ಫುಲ್ ಸೊಂಟದಲ್ಪ ಫುಲ್ ಪೇಯ್ನ್ ಸ್ಟಾರ್ಟ್ ಆಪುಣೆ ಹೊರ ಪೇಯ್ನ್ ಬರ್ಪುಣೆ ಪೋಪುಣೆ ಇಂದು ಸ್ಟಾರ್ಟ್ ಇಂಚ ಆದಿತ್ತನ ಎಂಕ್ ಇಂದು ಜೆಪ್ಪುಣೆ ಜೆತ್ತನಲ್ಪನೆ ಆ ಪೇಯ್ನ್ ಎಂಕ್ ತಿನ್ನಿಯರ ಆ ಒಂದು ಇಜ್ಜಾಂಡು ಅಪ್ಪ ಯಾನೆಂತಂತೆ ಪಂಡ ನಕ್ಕ ಬಂದಿತ್ತಲ್ಲ ಅಂಚ ಬೇನೆ ಬಂದಾಗ ಚೂರು ನಳಪ್ಪು ವಾಕಿಂಗ್ ಅನ್ಪು ಅಪ್ಪ ಒಂಚೂರು ರಿಲೀಫ್ ಫೀಲ್ ಆಪುಂಟು ಜೆತ್ತನಲ್ಪನೆ ಮಿನಿತ್ ನಂಡ ಕುಲ್ಲು ದೇಯ್ತನೆ ಅಂಡ ಜಾಸ್ತಿ ಬೇನೆಂದು ಆಪುಂಡು ತಡ್ಯಾರ ಆಪುಜಿ ಅಂಡ ನಕ್ಕ ಬಂದಿತ್ತಲ್ಲ ಅಂಚ ಯಾನು ಅವೇ ಚೂರು ವಾಕಿಂಗ್ ಅಂತ ನಡ ಸರಿ ಆವಂಡು ದೈಕ್ ಬಡೋದು ಅಕ್ಲೆಡ್ ಅಲ್ಪರ್ದು ತಪ್ಪ ಹೇರ ಬಡೋದು ಏನು ಎಂಕ್ ನೀರು ಬೋಡು ಹಿಂಗೆ ಚಾ ಬರೋಡು ಬಡಾಪುಂಡು ಅಂಡದು ಪೂರ ಅಂಡದು ಅಲ್ಪರ್ದು ಬರೋಂದಿತ್ತೆ ಯಾನು ಅಕ್ಲು ಪೆಪ್ಪ ಬರ್ತದಲ್ಲೇ ತೊಂದರೆ ಬನ್ನಿ ಅಕ್ಷದ ಬನ್ನಿ ಇಂದು ಟೆಸ್ಟ್ ಮಾಡಬೇಕು ಬನ್ನಿ ಇಂದು ಅಂಡದು ಅಕ್ಲೆಲ್ಲೇ ತೋದಿತ್ತೀರು ಯಾನು ಈ ಒಲ್ಪುಡ್ದು ಯಪ್ಪ ನೈಟ್ ಎಂತು ಏನೋ ಅಲ್ಪನೆ ಜೆಪ್ಪದೇರೆ ಪೆರ್ಪ ಬೊಲ್ಪು ಚೂರು ಶುರು ಮಂತೆ ಎಂಕ್ ಆ ಒಂದಿಜ್ಜ ಇನ್ನು ಉಳ್ಳಾಯ್ಡ್ ಸತ್ಯ ಏರ್ಲ ಇಜ್ಜೇರ ಅಲ್ಪ ನಮ್ಮನೆ ಮಾತ್ರ ಜೆತ್ತೊಂದಿಪ್ಪುಂಡು ಎಂಡ ತಾರೀಕು 1000 ಯೋಚನೆ ಪೋಪುಂಡು ದಾಯ್ತನ ಒಂಜಿ ಪೋಡಿ ಹಾಕೊಂಡು ಬೊಕೆ ಯಾನ್ ಪನೊಡುಂದಂಡ ಎಂಕ್ ಧೈರ್ಯ ಎನ್ನ ಕಂಡನಿ ಮಾತ್ರ ಸತ್ಯ ಆರು ವಿಸಿಟಿಂಗ್ ಟೈಮ್ ಇಡು ಮಾತ್ರ ಬರ್ರೆ ಆಪುಂಡು ಆಡೆಗ್ ಎಂಕ್ ಹೊರಾರೇನು ತೂವೋಡು ಆರೆಡು ಪಾತಿರೋಡು ಅಟ್ಲೀಸ್ಟ್ ಒಂಜಿ ಹಗ್ಗ ಅಲ್ಲ ಮನ್ಪೋಡು ಎಂಕ್ ಅಂಚಲ್ಲ ಸಮಾಧಾನ ಅವು ಅಂಡದ ಅಂಚ ಪೂರನೆ ಅಂತೊಂದಿತ್ತೆ ಐಕೆ ಯಾನು ಎಂಕ್ ಜ್ಯೂಸ್ ಬೋರ್ಡು ನೀರು ಬೋರ್ಡು ಅಂಡದ ಲೆಪ್ಪುಡ ಒಂದಿತ್ತೆ ಆಂಡ ಆಡು ವಿಸಿಟಿಂಗ್ ಟೈಮ್ ಮತ್ತಂದು ಅಕ್ಲೆಗೆ ಉಲೈ ಬರ್ರಲ್ಲ ಆಪುಜ್ಜಿ ಎಂಕ್ ಪಿದೆ ಬರ ಆಪುಜ್ಜಿ ಅಂಚ ಆತಂಡು ಬುಕ್ಕಲ್ಲ ಎಂಚಲ್ಲ ಅರೆ ಎಂಕ್ ಬಡ ಹಾಪುಂಡು ಎಂಕ್ ಚಾಪ ತೊಂಬಲ್ಲೆ ತಿಂಡಿದ ತೊಂಬಲ್ಲೆ ಅಂಡದು ಪಂಡದು ನನಗ ಬರ್ಪೆ ಅಂಡದು ಪಂಡೇರು ಅಂಚ ಯಾನು ಮೆಲ್ಲ ಮೆಕ್ಕಲ ಕಣ್ಣು ತಪ್ಪದ ಪಿದೈ ಪೋದು ಆರೆಡು ಪಾತಿರ್ದು ಬತ್ತೆ ಐದು ಕೊಂಚೂರು ಸಮಾಧಾನ ಅಂಡೆಂಕ್ ಅಂಚ ಪೂರ ಆದನಾಗ ಒಂಜಿ ಮಧ್ಯಾಹ್ನನಾಗ ಎಂಚಿನ ಪಂಡ ಅವೇ ಇಂಚ ಯಾನ್ ಅಕ್ಲೆಡ ತಪ್ಪದ ಬತ್ತದ ಅಲ್ಪ ಒಂಚೂರು ಅಂಚಿ ವಾಕ್ ಮಂತ ಒಂದಿತ್ತೆ ಅಲ್ಪ ಒಂಜಿ ಅಜ್ಜಿ ಪೂರ ಪಣ ಒಂದಿತ್ತೀರು ಬೇನೆ ಇಂಚನೆ ಇಪ್ಪುಣು ಮಗ ಚೂರು ತಡೆಯೋನು ದಾಲ ಆಪುಜಿ ಒಂದು ಒಂಚೂರು ತಡೆಯೋನು ಬೊಕ್ಕ ಸರಿ ಆಪುಂಡು ಮಂಡೆ ಚನ್ ಪೋಡ್ಚಿ ಅನ್ನೋದು ಚೂರ ಪಂಡಿರ ಅಜ್ಜಿ ಅಂಚ ಬೊಕ ಮಧ್ಯಾಹ್ನನಾಗ ಪೆರ್ಪ ಡಾಕ್ಟರ್ ಬರ್ತದೆ ಪೆರ್ಪ ಟೆಸ್ಟ್ ಬಂದಿರು ಗರ್ಭಕೋಶ ಓಪನ್ ಆಗ್ತಾ ಉಂಟು ಆದರೆ ನಿಮಗೆ ನೀರು ಹೋಗಲಿಲ್ಲ ಅಲ್ಲ ಪಂಡೇರು ಅಂಚ ಒಂದು ಮನ್ಪುಗ ಅವೆಂಚಿನವನು ಪಂಡೀರು ಆ ನರ್ಸಡೆ ಎಂಚಿನವ ಪಂಡೀರು ಇನ್ನು ರೆಡಿ ಮಾಡಿ ಡೆಲಿವರಿಗೆ ರೆಡಿ ಮಾಡಿ ಅಂಡದು ಪಂಡೀರು ಅಂತ ಅಂಡದು ಈಗ ಯಾನು ಎಂಕ್ ಪೆರ್ಪಲ್ಲ ಎಂಕ್ ಪಂಡ ಇಂಕ ಅವು ಪಂಡೈತೆ ಇಂಕ ಹಸ್ಬೆಂಡ ಪಾತಿರೋಡು ಯಾನೇ ಬುಕ್ಕಲ್ಲ ಎಂಚಿನ ಪಂಡ ಚೂರು ಟೈಮ್ ಪಾಡ್ ಮಧ್ಯಾಹ್ನ 12 ಪೂರ ಅಣ್ಣಂಡ ಪೆರ್ಪ ವಿಸಿಟಿಂಗ್ ಟೈಮ್ ಆತೆ 12 ಹಸ್ಬೆಂಡ್ ಬರ್ಪೇರು ಯಾನಾರೆಡು ಪಂಡೆ ಇಂಕ ವನಸ್ಪತಿ ಬಲ್ಲೆ 12 ಸರಿ 12 ಅರೆ ಅನ್ನಗನೇ ಎತ್ತಲೆ ಇಡೆಗ್ ಅಂಡದು ಪಂಡೆ ಯಾನು ಇಂದು ಅಂಚ ಪೆರ್ಪ ಅಂದು ಮಂತೇರು ಆವು ಪಂಡೇರು ಆವು 12 ಬರ್ಪೆ ಈಗ ಐಕು ದುಂಬೆ ಬರ್ಪೆ ಬೋಡಾನ ಐಕು ದುಂಬು ಬರೋಚಿ ಇರು ಪಿದೆ ಹಿಡ್ದೆ ಪೋಡಾಪಡ ಐಕು ದುಂಬು ಇರು ಬತ್ತಾರನ ಇರು 12 ಬತ್ತೋ ಬಲ್ಲೆ ಮನಸ್ಸು ಪಂಡೆಯನು ಅಂಚ ಪೆರ್ಪೆ ನಾನು ಉಳೆಲೆತ್ತನಾಗ ಇಂಚ ಮತ್ತೆ ಪಂಡೇರು ಇನ್ನು ರೆಡಿ ಮಾಡಿ ಅವ್ನು ಇಂಚಿನ ಪಂಡೇರು ವಾಟರ್ ಬ್ರೇಕ್ ಆದಿಂಚಂಡಿ ಕಂಚ ಏನಿಟ್ಟು ಅದಾಯ್ತು ಪಂಡೇರು ಅಂದ ಇನ್ನು ಮಾಡುವ ಅಕ್ಷತ ಅಂದ ಪಂಡೇರು ಹೌದಾ ಮೇಡಮ್ ನಾನು ಸ್ವಲ್ಪ ಊಟ ಮಾಡಿ ಬರಬೇಕಾ ನಂಡೇರು ನಂಡೇರು
ಯಾ ಪಂಡೆ ವನಸಂತಂದು ಬರ್ಪೆ ಚೂರು ವನಸ್ ಬಂತಂದು ಬರ್ಪೆ ಅಂದು ಹಾಂ ನಂಡೀರು ಊಟ ಮಾಡ್ತೀರಾ ನೀವು ಈಗ ದಂಡೀರು ಹೌದು ಮೇಡಮ್ ಸ್ವಲ್ಪ ಊಟ ಮಾಡ್ತೇನೆ ಸ್ವಲ್ಪವೇ ಮಾಡಿ ಜಾಸ್ತಿ ಮಾಡಬೇಡಿ ದಂಡೀರು ಅಂಚ ಪೇಪತ್ತೆ ವಾಪಸ್ ಇಂಕ ಇತ್ತೇನೆ ಉಲ್ಲ ಎತ್ತೊಂದು ಉಲ್ಲೇರಿ ಅನಿತ್ತೆ ಪೋಡುಗೆ ವನಸ್ಮಂತದ್ದು ಚೂರು ವನಸ್ಮಂತು ಪೋಡುಗೆ ಏನು ಇಂಚಿನ ಅನ್ಪಣೆ ಅಯ್ಯ ವನಸ್ಕೊಂಡ್ರು ಬ್ಯಾಂಡದು ಹಸ್ಬೆಂಡ್ ಪಂಡೀರು ಹಿಂಗೆ ಆ ಟೈಮ್ ಮಾತ್ರ ಆರೆಡ ಪಾತೇರಿ ಆಯ್ತು ಮಧ್ಯಾಹ್ನಕ್ಕೆ ಹಿಂಗೆ ಅರೆಡ ಪಾತೇರಿ ಏನೋ ಇಜ್ಜಿ ದಂಡ ಹಿಂಗೆ ಬಿದೇ ಬೇರೆ ಉಟ್ಕುಜೇರತ್ತೆ ಅಂಚ ಅಮ್ಮ ವನಸ್ಪತ ಬತ್ತದು ಇಂಕ ಸತ್ಯ ಇಂಕ ವನಸ್ ನೀರು ಎಂಚಿನಲ್ಲ ಬೊಡ್ಚಿ ಆ ಟೈಮ್ ಉಂಡು ಎಂಚಿನಂಡು ಎಂಕೆಂಡ ಹಸ್ಬೆಂಡ್ನ ತೂವೋಡು ಅಂತು ಅಂಚ ಕಡೆಕಲ್ಲಿ ಇಂಕ ಆಸೆ ಅಲ್ಪ ಆ ಟೈಮ್ ಬಿಡು ಇಂಕ ವಾಯಿನ ಇಜ್ಜಿ ಮಧ್ಯಾಹ್ನಕ್ಕೆ ಇಂಕ ಹಸ್ಬೆಂಡ್ ತೂಯರಾಯ್ಚಿ ಇತ್ತೆ ನೆನಪುನಾಗ ಬೇಜಾರ ಅಂಚ ಅಂಚ ಒಂಚೂರು ಮನಸ್ಸಂತದ್ದು ಅಮ್ಮಗೆಲ್ಲ ಟೆನ್ಷನ್ ಹಾಕೊಂಡು ಏನಂತೂನಾಗ ಐಕ್ ಅಮ್ಮ ಈರು ಕುಲ್ಲಲೆ ಮೂಲೆ ಕುಲ್ಲಲೆ ಏನು ಪೂಪೆ ನನ್ನ ಯಾನ ಪಿದೆ ಬರ್ಪಣೆ ಡೆಲಿವರಿ ಆದಿಪ್ಪು ಈರು ಮನಸ್ಸು ಮನ್ಪುಲೆ ಈರ್ನ ಟೆನ್ಷನ್ ಅಂತಂದು ಕುಲ್ಲೋರ್ಚಿ ಯಾನು ರಡ್ಡು ಉಣ್ಪೆ ಇಂಕೆ ಆತೆ ಯಾರು ಬುಕ್ಕ ಆರೆಡ ಪಲ್ಲೆ ಎಂಚಿನಂಡ ಇಂಕ ಉಲೈಗ್ ಆಯ್ತಲ್ಲ ಜ್ಯೂಸ್ ನೀರು ಎಂಚಿನಲ್ಲ ಬೋಡು ಇತ್ತನಂಡ ಅಕಲೆಲ್ಲ ಪಂಡದು ಕಡುಪುಡುವೇರ ಅಪ್ಪ ಈರು ಪಲ್ಲೆ ಬೇರೆಡ ಜ್ಯೂಸ್ ಕೊಂಡ್ರೇನ ನೀರು ಕೊಂಡ್ರೇನ ಈರು ಪಲ್ಲೆ ಅಂಡದು ಅಮ್ಮಡ ಪಂಡದು ಏನೋ ಒಂಚೂರು ಮನಸ್ಸು ಮಂತದ್ದು ಸತ್ಯ ಆ ಟೈಮ್ ಮನಸ್ಸಲ್ಲಿ ಹೊಡ್ಚಿ ಎಂಚಿನೆಲ್ಲ ಬಡ್ಚಿ ಅಲ್ಲ ಒಂಚೂರು ಮನಸ್ಸು ಮಂತದ್ದು ಏನು ಉಲೈಪೋಯಿ ನೆಡ್ದು ಬುಕ್ಕ ಅವೇನು ವಾಟರ್ ಬ್ರೇಕ್ ಆದಿಜ್ಜಂಡು ಇನ್ನು ಗರ್ಭಕೃಷನ್ ಓಪನ್ ಆವೊಂದಿತ್ತುಂಡು ಅಂಡ ವಾಟರ್ ಬ್ರೇಕ್ ನೀರು ಪೋಂದು ಇಜ್ಜಂಡು ಅಂಚಾಕಲಿ ಬುಲ್ಪುಡ್ದು ಪಂಡ ನೈಟ್ ಇರ್ದು ಮಧ್ಯಾಹ್ನ ಮುಟ್ಟಲ್ಲ ತುಯ್ಯೇರು ವಾಟರ್ ಬ್ರೇಕ್ ನಾರ್ಮಲ್ ಅದೇ ಆಪುಣ ಪಂದು ಇನ್ನು ಆಯ್ನೆಜ್ಜೆ ಅಂಚ ಅಕ್ಕಲೆ ಎನ್ನ ವಾಟರ್ ಬ್ರೇಕ್ ಮಂತೀರು ಅಂಚ ವಾಟರ್ ಬ್ರೇಕ್ ಆಯ್ನ ಹಿಡ್ದು ಬುಕ್ಕ ನಿಜವಾಯಿನ ಪೇಯ್ನ್ ಸ್ಟಾರ್ಟ್ ಹತ್ನೇಟ ಟ್ರೈಲರ್ ಇತ್ತನೆ ಪಿಕ್ಚರ್ ಅಭಿ ಬಾಕಿ ಹೇ ಪಂಡ ಹಿಡ್ದು ಬುಕ್ಕನೆ ಪಿಕ್ಚರ್ ದೇವೇರೇ ಅಂಚ ಯಾನು ಇತ್ತೆಲ್ಲ ನೆನಪೆರ ಉಂಡು ದುಮ್ಮು ಮಾತ ಇಂತೆ ಈ ವಾಟ್ಸಪ್ ಅವು ಇನ್ನೊಂದು ಪೂರ ಬತ್ತರೆ ಹಿಡಿದು ಬುಕ್ಕ ಉಂಡಾತೆ ಏರ್ನ ಡೆಲಿವರಿ ಆಂಡಲ್ಲ ಕಂಗ್ರಾಟ್ಸ್ ಅಕ್ಕ ಬ್ಲೆಸ್ಡ್ ಬಾಯ್ ಬ್ಲೆಸ್ಡ್ ಗರ್ಲ್ ಅಂಡದು ನಮ್ಮ ಇಲ್ಲಲ್ಲ ಕುಲದು ಏತು ಸುಲಾಬಡ್ ಪಾಡುವತೆ ಸ್ಟೇಟಸ್ ಸತ್ಯ ಯಾನ್ ಅಲ್ಪ ಎನ್ನ ಡೆಲಿವರಿ ಆಗಿ ಹಿಡಿದು ಬುಕ್ಕ ಇಂಕ ಫಸ್ಟ್ ಎಂಕ ಕಂಗ್ರೆಸ್ ಪಂಡದು ಸುಮಾರು ಜನ ಸ್ಟೇಟಸ್ ಪಾಡ್ದಿತ್ತಿರತ್ತೆ ಅಪ್ಪ ತೂನಾಗ ಎಂಕ ಒಂಜೇ ಯೋಚನೆ ಪೋತನೆ ನಮ್ಮ ಇಲ್ಲಲ್ ಕುಲದು ಏತು ಸುಲಭಡ್ ಕಂಗ್ರಾಟ್ಸ್ ಅಕ್ಕ ಅಂಡದು ಪಾಡುವ ನಿಜವಾದಾಗ್ಲಿ ಏತು ಬೇನೆ ತಿಂದಿಪ್ಪಿರು ಮೆಕ್ಕಲ್ನ ಕಂಗ್ರಾಟ್ಸ್ ಅವು ಎಂಚಿನ ಅಂಡಲ್ಲ ಓಡ ಏರೆಗಲ್ಲ ಅನ್ಪುಣ ಅಂಚಿನ ಫೀಲ್ ಸತ್ಯ ಕಾಂಡ ನಮನೆ ಬೇನೆ ಓ ದೇವಾ ನೆನೆಪುನಾಗ ಏರ ಮಾತೆರ್ಲ ಅಂಚ ಬೇನೆ ಪುಣು ಇಂಚ ಬೇನೆ ಪುಣು ಅಂಚ ಹಾಪುಣು ಇಂಚ ಹಾಪುಣು ಅಂಡದು ಬಾಯಿಡೆ ಪನ್ನವಳಿ ಅತ್ತಂದೆ ಸತ್ಯ ಐನ ಅನುಭವಿತನಗ್ಲೇ ಮಾತ್ರ ಐನ ಬೇನೆ ಗೊತ್ತಿಪ್ಪು ಎನ್ನ ವೀಡಿಯೋ ತೂದು ಪೋಡ್ತಂದು ಪೋಡ್ಚಿ ಸತ್ಯ ಆ ಬೇನೆ ಅಪಗ ಬೇನೆ ಮಲ್ಲ ಬೇನೆ ಇತ್ತೆ ಅವ ಒಂಚೂರು ಅಪಘಾತ ಇತ್ತೆ ಖುಷಿ ಆಪುಂಡು ಬಾಲೆ ಅಂತುನಾಗ ಬಾಲೆ ತೆಲಿಪುವಲ್ಲ ಬಾಲೆ ಗೊಬ್ಬುವಲ್ಲ ಅವು ಅಂತಂತುನಾಗ ಖುಷಿ ಆಪುಂಡು ಪೋಡಿಗೆ ಆವು ಏರೆಗಾಲ ಎನ್ನ ವೀಡಿಯೋ ತೂದು ಅಂಡ್ಲೆ ಪಣೊಂದುಲ್ಲೆ ಅವು ಹೊರಕ್ಕೆ ಆಂಡ ಇಂಕೈನ್ ಈಸಿ ಅದು ಆತು ಈಸಿ ಅದು ಇಜ್ಜೊಪ್ಪ ಬೇನೆನೇ ಆಪುಜ್ಜಿ ಮಲ್ಲ ಬೇನೆ ಅತ್ತು ಅನ್ಪುಲೆಕ ಪನಿಯರ್ ಎಂಕ ಸತ್ಯ ಮನಸ್ಸಿಜ್ಜಿ ದಯಮಾಡ ನವನೆದ ಬೇನೆ ಅವು ಇತ್ತೆಲ್ಲ ನೆನಪುನ ಮೈ ಜುಮ್ಮ ಆಪುಂಡು ಹೆಂಚಿನ ಬೇನೆ ಸತ್ಯ ಒಂಜಿ ಪೊಣ್ಣಾದು ಬದುಕುನ ಉಂಡದೆ ಇನ್ನಾತ ಮಲ್ಲಂದು ಬೇತೆ ಓಲ ಇಪ್ಪಂದು ನಿಜವಾದ್ಲ ಮಾತೆರಕ್ಕೆ ಇಂದೆಕು ತುಂಬ ಪೂರ ಪನ್ಪೊಣಕ್ಕೆ ಇಂದೆ ಎಂಚಿನ ಪೆದ್ದುನೆಂದು ಪಂಡನ ಪೊಣ್ಣು ಬುಕ್ಕೊಂಜಿ ಜನ್ಮದೆ ತೊಂದು ಬರ್ಪುನೆಗೆ ಬಂದು ಸತ್ಯ ಅವು 100% ಸತ್ಯ ಯಾನಂತೂ ಐನ ಅನುಭವಿತು ನೈನ್ ಹಿಡ್ದು ಬುಕ್ಕ ಆ ಪಾತೆರ ಏತು ಸತ್ಯ ಬಂದೆಂಕ್ ಅರ್ಥ ಆಂಡು ಅಂಚ ಅವು ಎಂಚ ಬಂಡ ಪೇಯ್ನ್ ಈ ಸೊಂಟಾಡ್ದು ಬರ್ತಾನೆ ತಿರುಗುತ್ತ ಮುಟ್ಟ ಬರ್ಪುಣೈತೆ ಪೇಯ್ನ್ ಈ ಸೊಂಟಾಡು ಪೇಯ್ನ್ ಇಪ್ಪುನಾಗ ಅಲ್ಲ ಮಲ್ಲ ಸಂಗತಿ ಆಪುಜಿ ಅಪ್ಪ ಪೂರ ಯಾನೊಂಚೂರು ಕಂಟ್ರೋಲ್ ಬಂತದೆ ಇತ್ತೆ ಬೇನೇನು ಪೂರ ಮಣಿ ಇತ್ತೊಂದು ಇಜ್ಜಾಂಡು ಬುಕ್ಕಲ್ಲ ಒಂಜಿ ವಿಷಯ ಎಂಚಿನ ಗೊತ್ತಾನೆ ಎನ್ನ ಒಟ್ಟಿಗೆ ಡೆಲಿವರಿಗೆ ಬುಕ್ಕೊಂಜಿ ಪೊಂಜೋಲ ಇತ್ತೀರು ಎನ್ನ ಆ ಸೈಡು ಬೆಡ್ ಆರೆಗೆಲ್ಲ ಎಂಕೆಲ್ಲ ಒಂದೇ ಟೈಮ್ ಪೇಯ್ನ್ ಸ್ಟಾರ್ಟ್ ಆತಾನೆ ಆರು ಎಂಚಿನ ಬಂಡ ಸ್ಟಾರ್ಟಿಂಗ್ ಪೇಯ್ನ್ ಬಂದಾಗನೇ ಆರು ಬೊಬ್ಬೆ ಬತ್ತೊಂದು ಉಳ್ಳೇರು ಯಾನ್ ನೆಂತೊಂದು ಉತ್ತೆ
ಯಾನು ಚೂರು ಬೆಟರ್ ಆತ ಆರು ಬೇನೆಡು ಬೊಬ್ಬೆ ಹತ್ತೊಂದುಲ್ಲೇರು ಯಾನು ಮಣಿತೊಂದಿಜ್ಜಿ ಪಂಡ ಬೇನೆ ಮಲ್ಲ ಸಂಗತಿ ಇಜ್ಜಿಂದತ್ತು ಯಾನೊಂಚೂರು ಕಂಟ್ರೋಲ್ ಮಾಡ್ತೊಂದಿತ್ತೆ ಯಾನು ಎಂಚಿನ ಭಗವದ್ಗೀತೆ ಪೂರ ತುಂಬ ಓದೊಂದಿತ್ತೆ ನಿಕ್ಲೆ ತುಂಬ ಎನ್ನ ವೀಡಿಯೋ ತುನ್ನಾಕ್ಲೆ ಗೊತ್ತಿಪ್ಪು ಐನ ಕೆಲವು ಶ್ಲೋಕನ ಪೂರ ನೆನಪಂದು ಐನು ಮಂತೊಂದಿತ್ತೆ ನಾನು ಪಂಡ ಫುಲ್ ಮೈಂಡ್ ಡೈವರ್ಟ್ ಮಂತೊಂದಿತ್ತೆ ಬೇನೆ ಆತಂದು ಆಪನ ಬೊರ್ಚಿಂದು ಸ್ಟಾರ್ಟಿಂಗ್ ಅವು ಸಕ್ಸಸ್ ಹಾಂಡ್ ಮೈಂಡ್ ಡೈವರ್ಟ್ ಮಂತೊಂದಿತ್ತಿನ ಅಂಡ ಬುಕ್ಕ ಅವು ಮೈಂಡ್ ಡೈವರ್ಟ್ ಆಪುನೇನು ಬಿಡ್ದು ಈ ಬೇನೆನೇ ಮಲ್ಲ ಸಂಗತಿ ಅದು ಪೋಂಟ ಹಿಡ್ದು ಬುಕ್ಕ ದಾಯಪ ನಾನು ಅವನೇ ಬೇನೆ ಇಪ್ಪುಂಡು ಸತ್ಯ ಅಲ್ಲ ಅವು ಪಂಡ ಸೊಂಟಾರ್ದು ತೀರ್ತು ಪೋಯ್ಲೇಕನೆ ನಮ್ಮ ಬೋನು ಇಂಚೆ ಇಪ್ಪುನ ಅವು ಸ್ಟ್ರೆಚ್ ಆಪುನೆ ಒಂಜಿ ಎಲುನು ಪತ್ತದು ನೂಕುನಂಡೆ ಎಂಚ ಇಪ್ಪು ಬೇನೆ ಅದೇ ನಮ್ಮ ಎಲು ಇಂಚನೆ ಐನ ಜೋಡನೆ ಇಂಚನೆ ಇಪ್ಪುನೆ ಐನ ಪತ್ತದು ನೂಕುನೆ ಐನ ಜಾಗ ಹಿಡ್ದು ಬೇದೆ ಬುಕ್ ದಿಕ್ಕಿಗೆ ಐನು ನೂಕುನೆ ಅಂತ ಪಂಡ ಐನ ಬೇನೆ ನಮ್ಮನೆ ಇಪ್ಪು ಗೊತ್ತು ಅತ್ತೆ ಯಾಕೆ ಈ ಒಂಜಿ ಕೈ ಫ್ರ್ಯಾಕ್ಚರ್ ಅಂಡ ಎಂಚ ಬೇನೆ ಇಪ್ಪು ಐದ್ರಲ್ಲಿ ಜಾಸ್ತಿ ಬೇನೆ ಉಂಡು ಅಂಚೆ ಇಪ್ಪುಂಡು ಅತೆ ಒಂಜಿ ಜಾಗೆದು ಕೊಂಜಿ ಜಾಗೆಗೆ ಐನು ನೂಕುನೆ ಅಂತ ಪಂಡ ಐನ ಬೇನೆ ಮಟ್ಟಿಗೆ ಇಪ್ಪು ಅತೆ ಅಂಚ ಅವು ತೀರ್ತು ಬೋದ್ ನಾ ಪೊಯ್ಲೇಕನೆ ಬೇನೆ ಅಂದು ಪಂಡ ಬೇನೆ ಅಂಚ ಯಾನು ತಾರ ಮಾರ ಬೊಬ್ಬೆ ಪತ್ತೊಂದಿತ್ತೆ ಬುಕ್ಕ ಯಾನು ಬೇನೆ ಭಯಂಕರ ಬೊಬ್ಬೆ ಹತ್ತಿರ ಸ್ಟಾರ್ಟ್ ಆಗುತ್ತೆ ಪಿದೆ ಹಿಡ್ದು ಅಮ್ಮ ಎಲ್ಲ ಎನ್ನ ಕಂಡನಿಲ್ಲ ಆಲ್ಮೋಸ್ಟ್ ಬುಲಿಪೆರ ರೆಡಿ ಆದಿತ್ತಿರಿಗೆ ಬೊಡ್ಚಾಂಡಪ್ಪ ಮಲೆಗೆ ಬಾಲ್ಯದ ಸಂಗತಿ ಬೊಡ್ಚಾಂಡ ಮೇಲೆ ಬೇನೆ ಇಂಕ್ಲಿಗೆ ತಡೆ ಕೇನಿಯರ್ ಆಗೋದಿಜ್ಜ ನಮ್ಮನೆ ಬೊಬ್ಬೆ ಹತ್ತದೆ ಯಾನು ಪಿದೆ ಮುಟ್ಟ ಕೇನ್ಲಿಕ್ಕೆ ಅಂಚ ಬುಕ್ ಆವತ್ತಂದು ಎನ್ನ ನಾನು ಡೆಲಿವರಿ ಮೆಂಬರ್ ಬತ್ತನ ಡಾಕ್ಟರ್ ನಾಕ್ಲೆ ಇಡಲ್ಲ ಸಾರಿಕ್ಕನೆ ರಟೆ ಎಂತ ಯಾನು ಆಕಲು ಒಂಜಿ ನನ್ನ ನಾಡ್ದು ಕಡೆನೇರು ಅಂತಾರೆ ಎಂತ ಅಕ್ಷತ ನೀವು ಮಾತ್ರವ ಇದು ಡೆಲಿವರಿಗೆ ಬಂದದ್ದು ನಿಮಗೆ ಮಾತ್ರ ಡೆಲಿವರಿ ಆಗೋದು ನೀವು ಯಾಕೆ ಹೀಗೆ ಬೊಬ್ಬೆ ಹಾಕೋದು ನಾರ್ಮಲ್ ಡೆಲಿವರಿ ಆದರೆ ಸ್ವಲ್ಪ ಪೇಯ್ನ್ ಇದ್ದೇ ಇರ್ತದೆ ನೀವು ಯಾಕೆ ಹೀಗೆ ಬೊಬ್ಬೆ ಹಾಕೋದು ನೀವು ಹಾಗೆ ಮಾಡಿದರೆ ನಿಮ್ಮ ಮಗುವಿನ ತಲೆ ದೊಡ್ಡ ಆಗ್ಬೋದು ಪ್ರೆಷರ್ ಪಟ ಪೇಯ್ನ್ ಪನ್ನಾಗ ಪ್ರೆಷರ್ ಪಾಡ್ರೆ ಬಲ್ಲಿಗೆ ಪೇಯ್ನ್ ಪನ್ನಾಗ ಪ್ರೆಷರ್ ದೇವರೇ ಬುಕ್ ಹೆಚ್ಚಿನ ಮನ್ಪುಣೆ ಅಂಚ ಆತನವಳು ಅಂಚ ಒಂದು ಪೇಯ್ನ್ ಬಂದಾಗ ಬರುವಾಗ ಪ್ರೆಷರ್ ಹಾಕಬೇಡಿ ಮಗುವಿನ ತಲೆ ದೊಡ್ಡ ಆಗ್ಬೋದು ಮಗು ಉಸಿರು ಕಟ್ಬೋದು ಅಂಚ ಸುಮಾರು ಬಣ ಅಂತೀರಿ ಏರಿ ಎಂಚಿನ ಬಂಡಲ್ಲ ಎನ್ನಗೆ ಬಿಗಿ ಕೇಳೋದಿದ್ದಾನ ಎಂಕೆ ಎನ್ನ ಬೇನೆ ಒಂಜಿ ಗೊತ್ತಿತ್ತನೆ ಯಾನು ಪ್ರೆಷರ್ ಮಾಡ್ನೆಲ್ಲ ಪೂರೇಲುನೆಲ್ಲ ಆಲ್ಮೋಸ್ಟ್ ಏನು ಬೆಡ್ದು ತಿರ್ತು ಮುಕ್ಕಾಲು ವಾಸಿ ಬೋದಿತ್ತೆ ಬುಕ್ ಹಾಕಲು ಬರ್ತದೆ ಏನಾದ್ರು ಮಿತ್ತು ಪಾಡ್ದು ಯಾಕೆ ಅಕ್ಷತ ನೀವು ಹೀಗೆ ಮಾಡೋದು ಏನ ಕೈ ಕಾರು ಬರ ಬರ್ತದು ಅಂತದ್ದು ಇತ್ತೇರು ನಮ್ಮನೆ ಬೇನೆ ಆವೊಂದಿತ್ತು ನಂಚಾಯ್ನಿಟ್ಟು ಅಂಚ ಅದು ಬುಕ್ಕ ಅವೇ ಎಂಚಾಲ ಪುರೇದು ಎನ್ನ ಬೇನೆದು ಎತ್ತಿಡು ಬೊಕ್ಕ ಡೆಲಿವರಿಗೆ ಟೈಮ್ ಪಂಡೀರು ಡೆಲಿವರಿಗೆ ಟೈಮ್ ಆತನಾಗ ಅಲ್ಪ ಪೆರ್ಪ ಅಂಚನೆ ಪುಷ್ಮನ್ ಪೋಡು ಪಂಡೀರು ಪುಷ್ಮನ್ ಪೆರೆ ಎಂಕ್ ಓಲುಂಡು ಶಕ್ತಿ ಪುಷ್ಮನ್ ಪೆರೆ ಐಕ್ಕಲ ಪೆರ್ಪಲ್ಲ ನೆರಡೆ ತಿಂದೆ ಯಾನು ಪುಷ್ ಮಾಡಿ ಪನ್ಪೇರು ಓಡೆ ಪುಷ್ ಪನ್ಪುನೆ ಯಾನು ಐಕ್ ದುಂಬೇ ಅವಳು ಬೇನೆಡು ಬುಡೇರುದು ಎನ್ನ ಎನರ್ಜಿನ ಪೂರ ವೇಸ್ಟ್ ಮಂತೊಂದೆ ಯಾನು ಅಂಚ ಐನಡಿಟ್ಟು ಬೊಕ್ಕ ಪಿದೆರ್ದು ನೀರು ಜ್ಯೂಸ್ ಪೂರ ತರ್ಪದಿತ್ತೇರು ಇನ್ನು ಪೂರ ಪಾರ್ದು ಎಂಚಾಲ ಪುಷ್ ಮಂತದು ಅಕ್ಕಲ್ಲ ಪುಷ್ ಮಂತೇರು ಎಂಚಾಲ ಬಾಲೆ ಒಂಜಿ ಪಿದೆ ಬತ್ತರಪ್ಪ ಬಾಲೆ ಪಿದೆ ಬತ್ತನ ಹೇಳ್ದಕ್ಕ ಬಾಲೆ ತುಯಿನ ಖುಷಿ ಉಂಡ ಇಜ್ಜಿ ಈ ಬೇನೆದ ಮಂಡೆ ಚಡೇ ಉಳ್ಳೆ ಅನ್ನು ನನ್ನಲ್ಲ ಒಂದು ಡಾಕ್ಟರ್ ಕೇಳೊಂದುಲ್ಲೇರು ಇದು ಪೊಣ್ಣು ಬಾಲೆ ಹಣ್ಣು ದಾಯ್ತಲ್ಲಂದು ಉಂಟ ಅಂಚನ ಇರ್ದಾನೆ ಒಂದು ಖುಷಿಯೇ ತೋಜಿ ಜೀರ್ಣ ಮೋನೆಡು ಯಾನು ಇಂಕ್ ಯಾನ್ ನನ್ನಲ್ಲ ಬೇನೆದ ಲೋಕಡೆ ಇತ್ತೆ ಅಂಚ ಬುಕ್ಕ ಪೆರ್ಪ ರಡ್ನೆ ಸಲ ಪೆರ್ಪ ಬಾಲೆಲ್ಲೇ ತೋಬತ್ತು ಪೆರ್ಪ ತೋಜೆರು ಬುಕ್ಕ ಖುಷಿ ಇಟ್ಟು ತುಯ್ಯೆ ಬಣ್ಣ ಬರ್ತು ಒಂಚೂರೊಂದು ಬಾರಿತೆ ಬುಕ್ ಹೆಂಚಿನ ಗೊತ್ತಂಡೆ ಡೆಲಿವರಿ ಅವೇ ಆ ಪೇಯ್ನ್ ಬರ್ಪುಣ ಆ ಟೈಮುಡು ಇಡೆ ಗ್ಯಾಪ್ ಉಡು ಮಾತೆರೆಗಳ ಅಂಚ ಆತ ನಾನು ಹಿಂಗೆ ಗೊತ್ತಿಜ್ಜಿ ಎಂಕಂತು ಹೊರ ನಿದ್ರೆ ಆಯ್ತು ಫುಲ್ ನಿದ್ರೆ ಪಂಡ ನಂಗೆ ತರೇರ್ಗ ನಮ್ಮ ಮತ್ತಿಗೆ ಹೋಗ್ಬಿಡತ್ತೆ ಅಂಚ ಹೊರ ಫುಲ್ ನಿದ್ರೆ ಆಯ್ಪುಣೆ ನಿದ್ರೆ ಬರ್ತದೆ ಪೇಯ್ನ್ ಬನ್ನ ಪೆರ್ಪ ಪೇಯ್ನ್ ಬರ್ಪಣೆ ಅಪ್ಪಗ ರಪ್ಪೆ ಚಿರ್ಗಿ ಹಾಪುಣೆ ಜೋರು ಬೇನೆ ಹಾಪುಣೆ ಪೆರ್ಪ ಚೂರು ಬೇನೆ ಕಮ್ಮಿ ಆದನೆ ಪೆರ್ಪ ನಿದ್ರೆ ಹಾಪುಣೆ ಪೆರ್ಪ ಬೇನೆ ಹಾಪುಣೆ ಚಿರ್ಗಿ ಹಾಪುಣೆ ಇಂಚನೆ ಒಂದಿತ್ತಂಡು ಆ್ಯಕ್ಚುಲಿ ಹಿಂಗೆ ಡೆಲಿವರಿ ಆಯ್ನೇಡ್ದು ಬುಕ್ಕಲ್ಲ ಡೆಲಿವರಿ ಆಯ್ನೇಡು ಬುಕ್ಕ ಆಕ್ಲೆ ಸ್ಟಿಚ್ ಮಂತೊಂದಿಪ್ಪಿರತ್ತೆ ಆ ಪೊರ್ತುಗೆ ಎಂಕ್ ನಿದ್ರೆನೇ ಬರೋಂದಿತ್ತಂಡು ಡಾಕ್ಟರ್ ಪಣೊಂದಿತ್ತೆ ಎಂಕ್ ನಿದ್ರೆ
ಬೇಕಾರ ಒಂದು ನಿದ್ರೆದೆಲ್ಲ ಕಾವುಂಡು ದಾನೆ ಒಂದು ಅವು ಇತ್ತು ನಾನೇ ಐಕಿ ಇದ್ದಲ್ಲ ಟೆನ್ಷನ್ ಅನ್ಬೋದು ಇದು ನಿದ್ರೆ ಅನ್ಕೊಳ್ಳಿ ತೊಂದರೆ ಜೇಟು ದಂಡೇರು ಅಂಚ ಫೈನಲಿ ಎಂಚಾಲ ಡೆಲಿವರಿ ಒಂಜಿ ಆಂಟಿ ಎನ್ನ ಇಂದು ಈತೆನ್ನ ಡೆಲಿವರಿ ಸ್ಟೋರಿ ಇಂಕ್ ಸತ್ಯ ಬೇನೇನಂತ ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಸಾಧ್ಯ ಇಜ್ಜಿ ಪೊಣ್ಣದು ಪುಟ್ಟ ಹಿಡಿದು ಬುಕ್ ಅವು ಮತ್ತು ಆಯರು ಇತ್ತು ನಾನೇ ಪೋಡಿ ಪೊಡ್ಚಿ ಬಾಯಿ ಪಾತೆರಡು ಏರ್ಲ ಏತಲ್ಲ ಧೈರ್ಯ ಪಣ್ಣೊಲ್ಲಿ ನಮ್ಮ ಉಲ್ಲ ಏತು ನಮ್ಮ ಗಟ್ಟಿ ಉಲ್ಲನ ಅವು ಮಾತ್ರ ಐನ ಉಲಾಯ್ಬೋದನಾಗ ಅಲ್ಪ ಡೆಲಿವರಿದ ಆ ಟೈಮ್ಡು ನಮಗೆ ಇಂದು ಹಾಕೋಣ ಹೆಂಚಿನ ಅಂಟಲ್ಲ ಸತ್ಯ ಪ್ರೈವೇಟ್ ಹಾಸ್ಪಿಟಲ್ಗೆ ಪೋದಿತ್ತನೇಂಡ എനിക്ക് ನಾರ್ಮಲ್ ಡೆಲಿವರಿ ಆತ್ವ ಇಜ್ಜ ಪನ್ಪುಣ ಧೈರ್ಯ ಇಜ್ಜಿ ಇಂಕ್ ದಾಯಿ ಗೊತ್ತಂಡೆ ಇನ್ನು ಬಾಲೆ 360 kg ಇತ್ತಲ್ಲ ಡೆಲಿವರಿ ಆಪನ ಟೈಮಡು ಬುಕ್ ಎಂಚಿನ ಪಂಡ ಇಂಕ್ ಪುಷ್ ಅನ್ಪುಣಾತ್ ಎನರ್ಜಿ ಇಜ್ಜಾಂಡು ಅಂದ ಆತು ಅಂಚ ಪೂರ ಇತ್ತದಿಲ್ಲ ಏನನ್ನು ನಾರ್ಮಲ್ ಡೆಲಿವರಿ ಮಂತದ್ದು ಬಿಡ್ತೇರು ಅಂಚೈನೆಟೆ ಪನ್ನೊಂದುಲ್ಲೆ ಯಾನ ಆ ಹಾಸ್ಪಿಟಲ್ಗೆ ಪೋಯಿ ನೇರ್ದು ಇಂಕ್ ನಾರ್ಮಲ್ ಡೆಲಿವರಿ ಆಯ್ನೆ ಆದಿಪ್ಪುಂಡು ಇಂಕ್ ತೋಜುಂಡು ಮ್ಯಾಕ್ಸಿಮಮ್ ಲೇಡಿ ಗೋಷನ್ ಹಾಸ್ಪಿಟಲ್ ಮಾತೆಲ್ಲ ಪಂಡಲೆ ಕಣೆ ಮ್ಯಾಕ್ಸಿಮಮ್ ನಾರ್ಮಲ್ ಡೆಲಿವರಿ ಆಯರ್ನೇ ಆಗಲಿ ಟ್ರೈ ಮನ್ಪುಯರು ಬುಕ್ಕ ಅಂಚಿನ ಎಲ್ಲ ಸಮಸ್ಯೆ ಬತ್ತನ ಮಾತ್ರ ಅಕ್ಲು ಇಂಚಿನ ಬಾಕಿ ಸಿ ಸೆಕ್ಷನ್ ಮನ್ಪೇರೆ ಅಂದು ಅನ್ಪುಯರು ಅಂಚ ಸರಿ ಯಾನು ಈ ವಿಡಿಯೋನು ಈಡೆಗೆ ಏನು ಮನ್ಪುವೆ ಬೇತೆ ಇಂಚಿನಲ್ಲ ಕ್ವಶನ್ ಇತ್ತನಂಡ ಆತನ ಯಾಂದ ಆಯ್ತಲ್ಲ ಬುಡ್ದು ಪೋದಿತ್ತಂಡ ಈ ಪಣ್ಪುಣ ವಿಷಯದ ಇಂಚಿನೆಲ್ಲ ಬುಡ್ದಿತ್ತೇನಂಡ ಐನು ನೆಕ್ಸ್ಟ್ ವಿಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ನಿಕ್ಲೆ ಇದಲ್ಲ ಕ್ವಶನ್ ಇತ್ತನಂಡ ಇಂಕ ಕಮೆಂಟ್ ಮನ್ಪುಲೆ ಐನು ನೆಕ್ಸ್ಟ್ ವಿಡಿಯೋಡು ನಿಕ್ಲೆಗೆ ಎಕ್ಸ್ಪ್ಲೇನ್ ಮನ್ಪುವೆ ಯಾನು ಅಂಚ ಏನ ಬಾಲೆಲ್ಲ ಲಕ್ಕೆಲ್ ಅಮ್ಮ ಗೊಬ್ಬ ಒಂದು ಲೇರು ಅಂಚ ಸರಿ ಎನ್ನ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುವೆ ಬೊಕ ವಿಡಿಯೋ ಪಾಡ್ರೆ ಟ್ರೈ ಮನ್ಪುವೆ ಪಂಡವೆ ಪಗೆಲು ಬಾಲೆ ಚೂರು ಜೆಪ್ಪು ಜಲ ಕಮ್ಮಿ ಜೆಪ್ಪುಂಡೆ ಅಂಚ ಪಗೆಲು ವಿಡಿಯೋ ಮನ್ಪುಣ ಪೂರ ಒಂಚೂರು ಬಂಗಾನಿ ಅಂಚ ಪಂಡ ಇತ್ತಾಲು ಮೋನೆ ತೂಪುಣ ಪಂಡ ಪಾತೆರ್ನೇನು ಕೆಬೇರ್ಪುಣ ಪೂರ ಇತ್ತಿತ್ತ ಅವೊಂದು ಉಂಡಾತೆ ಅಂಚೈನೇಟ್ ಆತು ಮಲ್ಲ ಮಟ್ಟಡು ಒಂದು ರೆಸ್ಪಾಂಡ್ ಮನ್ಪುಣವು ಸ್ಟಾರ್ಟ್ ಆಯ್ತು ಜೊತೆ ರೆಸ್ಪಾಂಡ್ ಮನ್ಪುಣವಾಗ ಗೊಬ್ಬುಣ ಪೂರ ಚೂರು ಶುರು ಮಂತೇರ್ನಂಡ ಅಕ್ಲೆ ಅಲ್ಲಿಗೆ ದಾಯ್ತಲ್ಲ ಗೊಬ್ಬರ ಬತ್ತೆರ ಇಂಚಿನೆಲ್ಲ ಕೊರಂಡ ಆತನ ನೆಲ ಟಿಂಚ ಜೆಪ್ಪದು ಬುಡ್ನಂಡ ಅಕ್ಲೆ ಅಲ್ಲಿಗೆ ಇಪ್ಪುವೇರು ಇತ್ತ ಆತ ಮಟ್ಟಿಗೆ ಆತು ಜಲಾಲು ಅಂಚೈನೇಟ್ ನನ್ನ ವೀಡಿಯೋ ಪಾಡ್ರೆ ಟ್ರೈ ಮನ್ಪುಬೆ ಬೊಕ ಸರಿ ಆತೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತೆಗುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಎನ್ನ ವೀಡಿಯೋ ಅಂತೂದು ಇಂಚನೆ ಸಪೋರ್ಟ್ ಮಂತು ಒಂದು ಇಪ್ಪುಲೆ ನಿಕ್ಲೇನೆ ಎಂಟರ್ಟೈನ್ಮೆಂಟ್ ಬೇರೆ ಯಾನು ಟ್ರೈ ಮನ್ಪೆ ಸರಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್